ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೊ ಫೈನಲಿ ಮಡಿಕೇರಿದ ವಿಡಿಯೋ ಬತ್ತಂಡು ಸೊ ಇತ್ತೆ ಈ ಮಡಿಕೇರಿಡ್ ಆ್ಯಕ್ಚುಲಿ ಎಂಕ್ ಕುಲೋ ನಿಕಲ್ನೊಟ್ಟು ಪಾತೆರೆ ಪುರ್ಸೊತ್ತhu ತಿಕ್ಕಿನಾವೆ. ಸೊ ಈ ವಿಡಿಯೋನ ಮಿಸ್ ಮಲ್ಪೋಚಿ ಕಂಪ್ಲೀಟ್ಲಿ ತೂಲೆ ಬಯ್ಯ ಆನಾಗ ಎಂಕುಲ್ ಮಡಿಕೇರಿ ಬತ್ತು ಮುಟ್ಟಿಯ. ಸೊ ಬಯ್ಯ ಆನಾಗ ಸ್ಪೆಷಲಿ ಮಡಿಕೇರಿದ ವೆದರ್ ಪನೋಡ ಇಟ್ಟು ಸಚ್ಚೋ ಕೂಲ್ ವೆದರ್ ಚಳಿ ಆವಂದಿತ್ತು. ಸೊ ವಿ ಥಾಟ್ ಓಲಾಂಡೆಲ್ಲ ಜತ್ತದು ಒಂಜಿ ಹಾಟ್ ದದಾಂಡೆಲ್ಲ ತಿನ್ಕ ಪರ್ಕ ಅಂದು ಫೀಲ್ ಆಂಡ್. ಸೊ ಅಂಚಾದು ಮುಲ್ಪ ಬತ್ತು ಜತ್ತದು ಬಾರಿ ಎಡ್ಡೆ ಕೆಲಸ ಮಲ್ತ ಅಂದ್ ಫೀಲ್ ಆಂಡು. ಈತ ಮೆನ್ಯೂ ಕಾರ್ಡ್ ಯಾ ನಿಕಲಿಗೆ ಬುದರ್ ತೋಚ್ಪಾವೆ ನಿಕುಲ್ ಮಿನಿ ಮಡಿಕೇರಿ ದಂಚಿ ಬತ್ತಾಡ ಈ ಹೋಟೆಲ್ನ ಮಿಸ್ ಮಲ್ಪಂದೆ ನಾರ್ದು ಗೂಗಲ್ ಆಂಡಲ್ಲ ಬತ್ತದು ಮುಲ್ತು ಒಂಜಿ ಹಾಟ್ ಕಾಫಿ ಪರ್ಲೆ. ಇಟ್ ಇಸ್ ಸೋ ಟೇಸ್ಟಿ, ಸಚ್ಚ ಎನರ್ಜಿ ಬೂಸ್ಟರ್ ಕಾಫಿ ಅಂತ ಪರೋಲಿ ಪರ್ನಾಗ ಫಸ್ಟ್ ಸಿಪ್ಪಿಗೆ ವಾವ್ ಒಂದು ಫೀಲ್ ಆಂಡು ಕಾಫಿ ಪರ್ದು ಎಂಕಲ್ನ ಎನರ್ಜಿ ಎಂಕಲ್ನ ಮೂಡ್ ಪೂರ ಒರಾನ ಒಂಜಿ ಥರ ಬ್ರೈಟನ್ ಅಪ್ ಆಯ್ನಲ್ಲಿ ಕಾಣು ಒಂದು ವೇ ಆಫ್ ಕಾಫಿ ತೂನಾಗ ಎಂಚ ತೋಜುನ. ಬಟ್ ಇಟ್ ವಾಸ್ ಸೋ ಟೇಸ್ಟಿ ಆ್ಯಂಡ್ ವೆರಿ ನೈಸ್. ಅಂಚನೆ ಫ್ರೆಂಚ್ ಫ್ರೈಸ್ಲ ತಿಂಡ. ಸೊ ಬೈ ಆದಿತ್ಯನತೆ ಅವಾಯ್ ಬೊಕ್ಕ ಎಂಕುಲು ನನ್ನ ಓಲಾಂಡಲ್ಲ ಸ್ಟೇ ಆವಡತ್ತೆ. ಸೊ ಅಂಚಾದು ಓಲಪ್ಪ ಹೋಟೆಲ್ ತಿಕ್ಕೊಂಡು ಐ ಮೀನ್ ನೇಚರ್ದ ನಡೂಟು ಸ್ಟೇ ಆಪು ನಂಚಿನ ಜಾಗ ತಿಕ್ಕೊಂಡ ತೂಕ ಅಂದ್ ಮಸ್ತ್ ನಾಡು ಒಂದು ಕುಲ್ಯ ತೂಲ ಮಾಡಿತ್ತದ ಮರಳಚ್ಚಿ ಈಗ ತೂನಾಗನೆ ಗೊತ್ತಾಗುದು ಮೂಳಾದು ಕಿಲೋಮೀಟರ್ ಗೊತ್ತಿಚ್ಚಿ ಅಂತೂಜಿ ಪೋಲೆ ಸಾದಿ ಕೊನಪುಣ್ಣ ನಮ್ಮ ನಡೆಗೆ ಸೀದಾ ಅಣ್ಣ ಫಾರೆಸ್ಟ್ ಫ್ಲವರ್ ಎಲ್ಲಿ ಅಲ್ಲೇ ಹೋಗಪ್ಪ ಮುಂದೆ ಬಂದೆ ದಿನಮೂಲಿ ತೋಟದ ಜೊತೆ ಜೊತೆಗ ಯಾನ್ ರೆಡಿ ಏ ತುಚ್ಚುಂಡದ ಅದನ್ನು ಮತ್ತು ಯಾನ್ ಕಾರ್ ಹೋಗಲ್ಲ ಮರ ಕಟ್ತಿದ್ವಿ ಎಲ್ಲ ಮರ ಕಟ್ತಿದ್ವಿ ಅಯ್ಯೋ ಅದು ಓವರ್ ರೀಸನ್ ಕಟ್ತದು ಫೆಲ್ಟಿ ರಾತ್ರಿ ಇದಾದ ಮಾತ್ರ ರೋಡ್ ಗಜಿ ಬಿಚ್ಚಿಡು ನಾವು ಆನೆ ಚಿಕ್ಕಮಂಗ್ಳೂರು ಇರ್ತಲ್ಲ ನ್ಯಾಚುರಲ್ ಅದು ನ್ಯಾಚುರಾ ವಿಸ್ಟಾಗೆ ಹೋಮ್ ಸ್ಟೇ ನೇತೌಲೈ ಹೋಮ್ ಸ್ಟೇನಾ ಫಾರೆಸ್ಟ್ ಫ್ಲವರ್ ಏ ಯಾರೋ ಮಾರ್ಕ್ತುಲೆ ಹೋಮ್ ಸ್ಟೇ ಸಾದಿ ಸರಿ ಫಾರೆಸ್ಟ್ ಫ್ಲವರ್ ಸಪೂರ ಸಾದಿ ನಾನೊಂಜಿ ಗಾಡಿ ಬತ್ತುಂಡ ಗಾಡಿ ಬತ್ತು ನಾವು ಕೊನೋಡು ನಮ್ಮ ಇಂಚೆಲ್ಲ ಕೊಂಡು ಎಂಕ 3D ಉಂಡು ಮಾರೆಯ ಫಾರೆಸ್ಟ್ ಫ್ಲವರ್ ಫಾರೆಸ್ಟ್ ಫ್ಲವರ್ ಎಂಕ 3D ಎಫೆಕ್ಟ್ ಆಗುಂಡು ಮಂಡೆ ನಿನ್ನ ಈ ಡಿಜಿಟಲ್ ವರ್ಲ್ಡ್ ಅಂದು ಗಾಡಿ ಬತ್ತುಂಡ ಮಾತ್ರ ಅಂಚಿಟ್ಟು ಮೂಲೆ ಸ್ಟ್ರಕ್ ಅವ ಎಂಕುಲು ಎಂಚಡಿಯರ್ ಕೊನಪ್ಪುನು ఇంవే ఆవులు ఏతులాయుల్లతే ಸರ್ತಾಗೆ ನನ್ನಲ್ಲ ಓ ಮೈ ಗಾಡ್ ಓಲು ಅಲ್ಲ ಒಂದು ಕಾಟೇಜ್ ಹಿಂಗೆ ಹೋಗೋದು ಬತ್ತುಂಡ ದಿಸ್ ಅವೇನ್ ಚೈತೆ ಚಳಿ ಫೀಲ್ ಅಂಡೋರನೆ ಫಾರೆಸ್ಟ್ ಫ್ಲವರ್. Where are you guys? Please open the gate. Bokka tirgu alpa idi. Mama? Yes. ಗಾಡಿ ಸ್ವಲ್ಪ ಪಾರ್ಕ್ ಮಾಡ್ತು ಗಾಡಿ ಉಲ್ಲ ಜಾಗ ಉಂಡು ಬಾಲೆ ಯಾವುದು ಗೊತ್ತಾಗ್ನ ಓ ಸಪ್ರೇಟ್ ಉಂಡತ ಇಟ್ಟಿಗೆದ ಇಲ್ಲತ ಒಂದು ಏ ಗೇಟ್ ತೆಗೀರ ಒಮ್ಮೆ ನಾವು ಒಳಗೆ ಬರ್ತೀವಿ. ಅವು ಅಂಚಿ ಸೈಡ್ ಉಂಡು ಓಪನ್ ಮಾಡ್ಪುಣ ಹಾಟ್ ಮಾಡೋಡ ಡಿಯರ್ ಯಾನವರು ಆಯ್ನ ನಂಬರ್ ಉಂಡು ಯಾನೆಂಚ ವಾರನ ಹಾಕೊಂಡು ಗೊತ್ತುಂಟು. ಓ ಮೈ ಗಾಡ್ ಯಾನಿ ಟ್ರಾವೆಲಿಂಗ್ ಬ್ಲಾಗ್ ಮಲ್ಪುನ ವಿಸಿಟ್ ಏನನ್ ಯಾನ್ ತೋಚ್ಪಾದಿನಿ ಸತ್ಯ ಬಾಲೆ
ಫೈನಲಿ ನಮ್ಮ ಬತ್ತು ರೀಚ್ ಆತ ಫಾರೆಸ್ಟ್ ಫ್ಲವರ್ ಮೈಸೂರು ಉಪ್ಪು ನೆಕ್ಲ ನಮಕ್ ಮುಲ್ಪದ ಪ್ಲೇಸ್ ಮಸ್ತ್ ಇಷ್ಟ ಅವನುಂಡು ತುಕ ಉಲಾಯ್ ಪೂರ ಇಂಚ ಉಂಡಂದು ಬೈ ಚಾನ್ಸ್ ನಮಕ್ ಮೇನ್ಲಿ ಇಂಪಾರ್ಟೆಂಟ್ ದಾದ ಪಂಡ ಉಲಾಯ್ದ ಬಾತ್ರೂಮ್ ಟಾಯ್ಲೆಟ್ ಪೂರ ತುಯಾರೆ ಉಂಡು ಕ್ಲೀನ್ ಆದ ಇತ್ತಿ ಜಿಂಡ ರಿಟರ್ನ್ ಹೋಗ್ಪುನ ಚಾನ್ಸಸ್ ಉಂಡು ಹೋಪ್ ಕರೆಕ್ಟ್ ಆದ ಉಪ್ಪಡು ಕ್ಲೀನ್ ಆದ ಉಪ್ಪಡು ಲೆಟ್ಸ್ ಸಿ ಒಂಚೂರು ಡಿಸ್ಟರ್ಬೆನ್ಸ್ ಆವು ಏಸಿದ ಶಬ್ದ ಎಂಕಿ ಬ್ಯಾಕ್ ಗ್ರೌಂಡ್ ನಾಯ್ಸ್ ಕಡಿಮೆ ಮಲ್ಪರೆ ಗೊತ್ತಿಚ್ಚಿ ದಾದ ಮಲ್ಪುನು ಒಂಜಿ ಚೂರ್ಲೆ ಗೊತ್ತಿಚ್ಚಿ ನಿಕ್ಲೆಗ್ ಏರೆ ಗಂಡಲ್ ಗೊತ್ತಿತ್ತು ನಮ್ಮ ಚೂರು ಚೂರು ಪಲ್ಯವೆ ಪ್ಲೀಸ್ ಪಲ್ಯವೆ ಬ್ಯಾಕ್ ಗ್ರೌಂಡ್ ನಾಯ್ಸ್ ನೆಂಚ ಮ್ಯೂಟ್ ಮಲ್ಪುನು ಅಂದ್ ಬೊಕ ಗೇಟ್ ಇತ್ತು ಚಿಂಡ ದಾದ ಮಲ್ಪುನು ಎನ್ನ ಟ್ರೈಪಾಡ್ ಪತೊಂದು ಬೈದೆ ಸ್ಟೈಲ್ ಟ್ರೈಪಾಡ್ ಫಿಕ್ಸೇ ಮಲ್ದಿಜಿ ಹೇ ಬೈ ದ ವೇ ವೇಟ್ ಸಿ ದಿಸ್ ಯಾನು ಕೋಡೆ ಅವಳ ಎಕ್ಸಿಬಿಷನ್ ಮೈಸೂರು ಬ್ಯಾಂಗಲ್ಸ್ ತೆತ್ತೊಂಡೆ ಅವೆ 100 rupees ಆತೆ ಸೋ ಬ್ಯೂಟಿಫುಲ್ ಕಲರ್ ಬ್ಯಾಂಗಲ್ಸ್ ಆ್ಯಂಡ್ ಬ್ಯಾಂಗಲ್ಸ್ ತುಂಬ ನಿಕ್ಕಲೆ ಗೊತ್ತು ನಿಂಗೆ ಮಸ್ತ್ ಇಷ್ಟ ಅಂದು ಸೊ ಅಂಚಾದ ಬ್ಯಾಂಗಲ್ಸ್ ತೆತ್ತು ನಂದು ಉಪ್ಪರೆ ಸಾಧ್ಯನೇ ಇಚ್ಚಿ ದೆತ್ತೊಂದು ಆ್ಯನಿವರ್ಸರಿ ಪಾಡ್ದೆ ದಾದಾ ಆಂಡ ಬತ್ತೀರಾ ಓಫ್ ರಿಯಲಿ ಓ ಮೈ ಗಾಡ್ ಎಂಕುಲಂತೂ ಮುಲ್ಪ ಒಂಜಿ ನೈಟ್ ಸ್ಟೇ ಆಪುನ ಖುಷಿ ಮಸ್ತ್ ಇತ್ತಂಡು ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕಲಿಗೆ ಮೂಲ ಒರಿಯರೆ ಆಯ್ಜಿದ ಆಯ್ಪಂಡ ಆಯ್ ಬತ್ತಿನೇ ಇಜ್ಜಿ ಸೊ ಗೇಟ್ ಓಪನ್ ಮಲ್ಪೆನಾ ಬರ್ಪೆನಾ ಫೋನ್ ಕಾಲ್ ರಿಸೀವ್ ಮಲ್ಪೆನಾ ದಾದನ ಅಂದು ಆಲ್ಮೋಸ್ಟ್ ಒಂಜಿ 20-25 minutes ಮೂಲ ಟೈಮ್ ವೇಸ್ಟ್ ಆಂಡು ಬಟ್ ಆಯ್ ಬತ್ತಿನ್ಲ ಇಜ್ಜಿ ಕಾಲ್ ರಿಸೀವ್ ಮಲ್ತಿನ್ಲ ಇಜ್ಜಿ ಸೊ ವಿ ಥಾಟ್ ಓಕೆ ಬೇತೆ ಕಡೆ ನಾಡುಗ ಅಂದು ಪಿದಾಡ್ದು ಒಂದು ಚೂರು ದೂರ ಪೋನಾಗ ಆಯ್ನ ಕಾಲ್ ಬತ್ತನಾವೆ ಕಾಲ್ ಬತ್ತದು ಆಯ್ನ ರೆಸ್ಪಾನ್ಸ್ಲ ಸರಿ ಇಜ್ಜಿ ದಾದ ಅನ್ಗೊತ್ತುಜಿ ಬೊಕ ಎಂಕಲೆಗೆ ಅಲ್ಪ ತೂನಾಗ ಒರಿಲ ತೋಜಿನ್ಲ ಇಜ್ಜಿ ಪಂಡ ಏಲ ಸ್ಟೇ ಆತಿಲ್ಲೆಕ್ಕಲ್ಲ ತೋಜಿಜಿ ಬೊಕ ಆಯ್ನ ಕಾಲ್ ಬಂದಾಗ ಆಯ್ನ ರೆಸ್ಪಾನ್ಸ್ಲ ಎಡ್ಡೆ ರೀತಿಡ್ ಇತ್ತಜಿ ಸೊ ಫಾರೆಸ್ಟ್ ಫ್ಲವರ್ ಯಾನಂತೂ ರೆಕಮೆಂಡ್ ಮಲ್ಪುಜಿ ದಯಪಂಡ ಎಂಕುಲು ಒಂಜಿ ಪೋನಾಗ ಅಲ್ಪ ಸ್ಟೇ ಆರೆ ಅಂತ ಪೋನಾಗ ಆಕಲ್ನ ರೆಸ್ಪಾನ್ಸ್ಲ ಎಡ್ಡೆ ರೀತಿಡ್ ಉಪ್ಪೊಡು ಆಯ್ನ ರೆಸ್ಪಾನ್ಸ್ಲ ದಾಲ ಆತ ಎಡ್ಡೆ ಇತ್ತಜಿ ಎಂಕುಲು ಪಿರ ಪೋರೆಲ್ಲ ರೆಡಿ ಇತ್ತ ಬಟ್ ಆಯ್ನ ರೆಸ್ಪಾನ್ಸ್ ತುದು ವಿ ಥಾಟ್ ಓಕೆ ಏಮೇನೋ ಒರಿಯನ್ನೇ ಇಜ್ಜಿ ಬೇತೆ ಕಡೆಲ ಉಂಡು ಪೋಕ ಅಂದು ನಾನೊಂಜಿ ಕಡೆ ನಾಡೋನ್ ಪೋಯ ಸೊ ಫೈನಲಿ ಎಂಕಲಿಗೆ ತಿಕ್ಕಿನ ಜಾಗ ಎಡ್ಡೆ ಇತ್ತು ನಾವು ಓ ಜಾಗ ನಿಕುಲೆ ತುಲೆ ಓಕೆ ಫೈನಲಿ ಒಂಜಿ ತಿಕ್ಕಣದ KTM KTM ಹ್ಯಾಟ್ It's so cold. coffee beans ಬತ್ತೆ ಪೂರ ಬ್ಯಾಕನಲ್ಲೇ ಅವೆ ಓಕೆ ಯಾನಿತ್ತೆ ಎಂಕಲ್ನ ರೂಮ್ ತೊಚ್ಪಾವೆ ಇಂದೆ ಮೂಲೊಂಜಿ ಡೈನಿಂಗ್ ಟೇಬಲ್ ಬೊಕ್ಕ ಮೂಲೊಂಜಿ ಶೂ ಸ್ಟ್ಯಾಂಡ್ ಆ್ಯಂಡ್ ದರ್ ಇಸ್ ಅ ಸಿಂಕ್ ಹಿಯರ್ ಒಂಜಿ ಎಲ್ಯ ಸಿಂಕ್ ಮೂಲೆ ಕುಲೊಂದು ತಿನ್ನೊಲಿ ಮಾತ್ರ ಚಳಿ ಆಪುಂಡು ಬೊಕ್ಕ ಮೂಲು ಬರೀಟೊಂಜಿ ರೂಮ್ ಉಂಡು ಅವೆ ದೇ ಮೂಲೊಂಜಿ ರೂಮ್ ಉಂಡು ಬಟ್ ಐಟೇರ್ಲ ಇಜ್ಜೇರು ಸೇಮ್ ಟೇಬಲ್ ಉಂಡು ಅಲ್ಪ ಒಂಜಿ ಶೂ ಸ್ಟ್ಯಾಂಡ್ ಬೊಕ್ಕ ಒಂಜಿ ಸಿಂಕ್ ಲೆಟ್ಸ್ ಗೆಟ್ ಇನ್ ಓಕೆ ಮೂಲೊಂಜಿ ಮ್ಯಾಟ್ ಉಂಡು ಎನ್ನ ನೆರಳುಂಡು ಆ್ಯಂಡ್ ದಿಸ್ ಈಸ್ ಆರ್ ರೂಮ್ ಮೂಲೊಂಜಿ ಟೇಬಲ್ ಉಂಡು ಚಳಿಕ್ ತಿನ್ನರ ಐಜಿನ ಮೂಲ್ ಕುಲೊಂದು ತಿನ್ನೊಲಿ ಮೂಲೊಂಜಿ ರೆಫ್ರಿಜರೇಟರ್ ಉಂಡು ಬಟ್ ನೆಟ್ ದಾಲ ಇಜ್ಜಿ ನಥಿಂಗ್ ಇನ್ ದ ಫ್ರಿಡ್ಜ್ ಓಕೆ ಕುಲ್ಲರೆ ದಿವಾನ ಬೊಕ್ಕೊಂಜಿ ಸಿಂಗಲ್ ಚೇರ್ ಬೊಕ್ಕೊಂಜಿ ಟೇಬಲ್ ಮಿತ್ತು ಕೆಲವು ಚಿಪ್ಸ್ ಪೂರ ಕನದಿತ್ತೆ ಆ್ಯಂಡ್ ದಟ್ಸ್ ಮೈ ಪರ್ಸ್ ಕಾಟ್ ಚೋಕುಡ ಜೆತೋನರಿ ವಾವ್ ದಿಸ್ ಇಸ್ ಸೋ ಬ್ಯೂಟಿಫುಲ್ ಬೊಕ್ಕ ಕಾಟ್ ಆಯ್ ಬೊಕ್ಕ ಮಿತ್ತು ತುಲೆ ಓಡ್ ಪಾಡ್ತೀರಾ ಅಂದತ್ತೆ ಓಡೋತೆವು ಫ್ಯಾನ್ ಕಾಟದ ಬರೀಟ್ ರೂಮ್ಗೆ ಮೂಲೊಂಜಿ ಕಾರಿಡಾರ್ ಉಂಡು ಮುಲ್ಪಾಡ್ದುಲ ವ್ಯೂ ಉಂಡು ಮೂಲ ಆ್ಯಕ್ಚುಲಿ ರಡ್ಡು ಚೇರ್ ಉಂಡು ಒಂದುಲೆ ಟಾರ್ಚ್ ಪಾಡ್ವೆ ಮೂಲು ಚೇರ್ ಆ್ಯಂಡ್ ದಟ್ಸ್ ಮೈ ಹಸ್ಬೆಂಡ್ ಪಾರ್ಕಿಂಗ್ ಇಸ್ ವೆಹಿಕಲ್ ಹಿಯರ್ ಮೂಲ ವ್ಯೂ ಉಂಡು ಬೊಕ್ಕ ಒರ ಲೈಟ್ ಆಫ್ ಮನ್ಫೆ ಕ್ಲಾರಿಟಿ ಇಚ್ಚಿ ಮುಲ್ಪ ಕಾರಿಡಾರ್ದು ಬ್ಯಾಕ್ ಸೈಡ್ ದ ಡೋರ್ ಆಯ್ ಬೊಕ್ಕ ಇಂಚಿ ಬತ್ತಂಡ ಆ್ಯಂಡ್ ದಟ್ಸ್ ಮೀ ಯು ಆರ್ ವಾಚಿಂಗ್ ಬಾತ್ರೂಮ್ ಉಂಡು ಇಟ್ಸ್ ರಿಯಲಿ ನೈಸ್ ಕ್ಲೀನ್ ಉಂಡು ನೈಸ್ ದಾದ
ಮೂಲೆ ಗೀಝರ್ಲ ಉಂಡು ಬೆಚ್ಚ ನೀರು ಎನಿ ಟೈಮ್. ಈ ತುಂಡು ಹಾಯ್ ಪಲ್ಲಿದ ಶಬ್ದಕ್ಕೆ ಏನುಂಡು ಓಲಾ ಪಲ್ಲಿಲ ಉಂಡು. ಒಂದು ರೂಮ್ ಬೊಕ್ಕ ಟಿ ವಿ ಉಂಡು ಆ್ಯಂಡ್ ದರ್ಸ್ ಅ ಮಿರರ್ ಹಿಯರ್ ಆ್ಯಂಡ್ ಕಬಟ್. ಓಕೆ ಎಕ್ಸ್ಟ್ರಾ ಪಿಲ್ಲೋಲ ಬೊಕ್ಕ ಟವಲ್ಲ ಬೊಕ್ಕ ಒಂಜಿ ಬೆಡ್ಶೀಟ್ಲ ಉಂಡು. ಮುಲ್ಪಾಡ್ದು ತೂಲೆ. ಸೊ ಒಂದು ಎಂಕಲ್ಲ ರೂಮ್ ಟೂರ್ ಆಂಡ್ ಫ್ರಿಡ್ಜ್ ದಾಲ ಪರರೆಲ್ಲ ದಾಲ ದೀದಿತ್ತಿನ ಕೋಲ್ಡ್ ಮಿನಿ ಬಟ್ ಕೋಲ್ಡ್ ಪರ್ಪುನ ಪರಿಸ್ಥಿತಿ ಇಜ್ಜ ಒಂಜಿ ಎಲ್ಯ ಡಸ್ಟ್ಬಿನ್ ಪಿದಾಯ್ಕುಲೊಂದು ತಿನ್ಪುನ ಪ್ಲ್ಯಾನ್ಸ್ ಉಂಡು ಓಲ್ ಗೊತ್ತುಂಡೆ ಮೂಲು. ಬಟ್ ಚಳಿ ಉಂಡು ಮಸ್ತ್ ಕಂಡಾಪಟ್ಟೆ ಚಳಿ. ಒನ್ ಸೆಕೆಂಡ್ ಅ ವ್ಯೂ ಫ್ರಮ್ ಹಿಯರ್. ಗಡಿ ಗಡಿ ಹಾಂ ಓಕೆ ಅಲ್ಲ ಡೋರ್ ಕ್ಲೋಸ್ ಮನ್ಪುಗ ಸ್ಕ್ರೀನ್ ಪೂರ ಪಾಡ್ಲೆ ಬಾಲೆ ಏನ ಶಾಲು ನಾತು ಬೇಗ ದಕ್ಕದೊಡ್ಡು. ಓ ಮಲ್ಪಾಡು ತೋಜುಂಡತ್ತ ಶೋಕುಡು. ಕ್ಲೋಸ್ ಮನ್ಪುಗ. ಡ್ಯಾಡ ಒಲ್ಲೇರು ಓಕೆ ನಿನ್ನ ಒಂಜಿ ಪಿರಾವದಲ ಅಲ್ಪದಲ ಸ್ಕ್ರೀನ್ ಪಾಡ್ಕ ಉಂಟು ಚಿಲ್ಕ ಪೂರ ಪಾಡ್ಕ. ಲೆಟ್ಸ್ ಕ್ಲೋಸ್ ದ ಡೋರ್. ಓಕೆ ಏನ ಡ್ರೆಸ್ ತೋಚ್ಪಾವೆ ಮಾತೆರೆಗ್ಲವ್ರ. ಟಿವಿ ಉಂಡು ಟಿವಿದು ಸ್ವಿಚ್ ಉಂಡು ಗೊತ್ತಾ ಟಿವಿದು ಸ್ವಿಚ್ ತಿರ್ತುಂಡು. ದಾದ ಫುಡ್ ಬತ್ತನ್ ಬಾಲೆ ಆ್ಯಕ್ಚುಲಿ. ಓ ಎಡ್ಡೆ ಉಂಡದ ಸ್ಮೆಲ್ ಬರ್ಕೊಂಡು ಸ್ಮೆಲ್ ಹತ್ತು ಪರಿಮಳ ಅವು ತುತ್ತೇರು ಮಾತ ನಿನ್ನ ಮುಸುಂಟಾಂಡೆ ಇರ್ಲ ತೂತು ಚೀರು ಒಬ್ಬ ಎಂಕ ಪೋಡ್ಗೆ ಅಪ್ಪು ನಿನ್ನ ಮೂನೆ ತೂವರೆ ಇಡೀ ದಿನ ಒಂದೊಂಜಿ ಮಾಸ್ಕ್ ಕೊರ್ಪಾಯಿನಿ ಇಡೀ ದಿನ ಈ ಮಾಸ್ಕ್ ಪಾಡೋನ್ ತಿರ್ಗೊಂದಿಲ್ಲ ಹ್ಯಾಕರ್ ಮಾಸ್ಕ್. ಯಾನ್ ಪನ್ಪೆ ದಾದೆ ಗೊತ್ತುನೆ ಒಂದೊಂಜಿ ಮಾಸ್ಕ್ ಹ್ಯಾಕರ್ ಮಾಸ್ಕ್ಗೆ ಆಯ್ಕೆಲ್ಲ ಒಂಜಿ ಮಕ್ಕಳು ಇರುತ್ತೆ ಇಂಗ್ಲೀಷ್ ಮ್ಯಾನ್ ನಕಲ್ನ ವೀಡಿಯೋಸ್ ತೂಪೆ ಅಕುಲು ಹ್ಯಾಕರ್ಸ್ ನಕಲೆ ನಿಂಚನೆ ತುಚ್ಪಾನು ವೈಟ್ ಕಲರ್ ಆ್ಯಕ್ಚುಲಿ ಅಕುಲು ವೈಟ್ ಕಲರ್ ಪಾಡು ನತ ಮಾಸ್ಕ್ ಇರ್ದ ಬ್ಲ್ಯಾಕ್ ದಿತ್ತುನ್ನಿ. ಬ್ಲ್ಯಾಕ್ ಇಸ್ ದ ಕಿಂಗ್ ಇರೇ ಗೊತ್ತುನೆ ನಾ ಫೇವ್ರೆಟ್ ಕಲರ್ ಇಸ್ ಬ್ಲ್ಯಾಕ್. ಸೊ ಅಂಚ ಹ್ಯಾಕರ್ ಮಾಸ್ಕ್ ಆ್ಯಕ್ಚುಲಿ ಇಲ್ಲಡು ಉಂಡು ಬಾಲೆ ಇಲ್ಲಡ್ ವೈಟ್ ಕಲರ್ ಮಾಸ್ಕ್ ಉಂಡು ಈರ್ ಒಂತ ಎಲ್ಯಪ್ಪುನಗನೆ ದೆತ್ತೊಂದರು ಈರ್ ಇಡೀ ದಿನ ಪಾಡೊಂದು ತಿರ್ಗುನೆ ಕೆವೆನ್ ಹೈಡ್ ಮಲ್ತಿದ್ದೀನಿ ತೆಪ್ಪಿರ ಒಂದೇನು ಕನದರು ಉದೆಲ್ಲ ಇಡೀ ದಿನ ಪಂಡ ಹಟ್ಟಕ್ಕೆ ಪೋಪುಂಡು ಪಂತೆ ಓಕೆ ಅಂಚ ಇಡೀ ದಿನ ಈ ಕ್ಯಾಪ್ಲ ಮಾಸ್ಕ್ಲ ಕಾರಡ್ಲ ಪಾಡೋನ್ ಬರೋಂದಿತ್ತೆ ಶೇಕ್ ಆವೊಚ್ಚಿ ಅವು ಲೈಟ್ದ ಪ್ರಾಬ್ಲಮ್ ಆಪುಂಡು ಯು ಲುಕ್ ಡಾರ್ಕ್. ಹಾಂ ಗೋಲ್ಡನ್ ಉಂಡು. ಆರ್ ಯು ಹ್ಯಾಪಿ? ನಮ್ಮ ಒಂಜಿ ರಡ್ಡು ದಿನ ಮೂಲೆ ಕುಲ್ಲುಗನ ಇರೆಗ್ ಮೈಸೂರು ಲಿಸನ್ ಕೊಡೆ ಮೈಸೂರಿಗೆ ಪೋಯಾತೆ ಇರೆಗ್ ಮೈಸೂರು ಇಷ್ಟ ಅಂಡೆ ಮಡಿಕೇರಿ ಇಷ್ಟ ಅಂಡ ಒಂದು ಮಡಿಕೇರಿ ಕೂರ್ಗ್ ಓ ಇಷ್ಟ ಅಂಡ್ ಹೆಂಗೆ ಗೊತ್ತು ನಿನ್ನ ಸೇಮ್ ಆನ್ಸರ್ ಬ್ಯಾಲೆನ್ಸ್ಡ್ ಆನ್ಸರ್. ಡ್ಯಾಡ ಇಷ್ಟನಾ ಮಮ್ಮ ಇಷ್ಟನಾ ರಡ್ಡು ಜನಲ್ಲ ಇಷ್ಟ ಕೂರ್ಗ್ ಇಷ್ಟನಾ ಮೈಸೂರು ಇಷ್ಟನಾ ರಡ್ಡಿಲ್ಲ ಇಷ್ಟ ಬ್ಯಾಂಗ್ಳೂರು ಇಷ್ಟನಾ ಮ್ಯಾಂಗ್ಳೂರು ಇಷ್ಟನಾ ರಡ್ಡಿಲ್ಲ ಇಷ್ಟ ಬಿಕಾಸ್ ಬ್ಯಾಂಗ್ಳೂರು ಅಮ್ಮಗೆ ಇಷ್ಟ ಮ್ಯಾಂಗ್ಳೂರ್ಲ ಇಷ್ಟ ಆಫ್ಕೋರ್ಸ್. ಬೊಕ್ಕ ಡ್ಯಾಡಗಂತೂ ಡೆಫಿನೆಟ್ಲಿ ಮ್ಯಾಂಗ್ಳೂರೇ ಇಷ್ಟ ಹರ್ಟ್ ಆಪುನರಿಗೆ ಅಂತ. ಒಂಚೂರು ಎಂಕುಲ್ ಬತ್ತೀನಿ ರೂಮ್ ಪೂರ ಮೆಸ್ಸಿ ಅದು ಉಂಡು ಬಿಕಾಸ್ ವಿ ಆರ್ ರಿಯಲಿ ಟಯರ್ಡ್. ಆಫ್ ಉಪ್ಪಡ್ ಬಾಲೆ. ವೆರಿ ಗುಡ್ ಯು ಹ್ಯಾವ್ ಎನಿಥಿಂಗ್ ಟು ಸೇ? ಈ ಮಾಸ್ಕ್ ಬೊಕ್ಕ ಕ್ಯಾಪ್ದ ಒಂಜಿ ಎಕ್ಸ್ಪ್ಲನೇಷನ್ ಬುಡ್ತು. ಶಾಲೆಗೆ ಚಕ್ಕರ್ ಹಾಕಿ ಯಾಕ ನೀನು ಬಂದದ್ದು ಇಲ್ಲಿಗೆ ಹೇಳ, ಯಾಕೆ ನೀನು ಇಲ್ಲಿಗೆ ಬಂದದ್ದು? ನಿಂಗೆ ಮನೇಲಿ ಕೂರ್ಲಿಕ್ಕೆ ಆಗೋದಿಲ್ವಾ? ಕನ್ನಡ ಪಾತೆರಿ ಕೂಡಲೇ ಆಣು ಎಸ್ಕೇಪ್ ಬಲ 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 ತುಳುಟೆ ಪಾತಿರ್ಗ ಬಲ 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 ದೆಂಗದ ಕುಲ್ಲೋಚಿ ಕಮ್ ಅಪ್. ಎಂತದ ನಿನ್ನದೊಂದು ಅಲ್ಲ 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 ತೂಲಗೆ ಬಲ ಬಲ.
ಈ ಪೂರ ಯಾನ್ ವೀಡಿಯೋ ಮನ್ಪುನಾಗ ಒಂಜಿ ಕಡೆ ಕುಲ್ಲೋಡು ಈಜಿಂಡ ಶೇಕ್ ಆಯ್ ಕುಳ್ಳೆ ಅವು ಲೈಟ್ದು ಪ್ರಾಬ್ಲಮ್ ಆಪುಂಡು ಬೊಕ ನೀನ ಮುಸುಂಟೆ ತೋಜುಜಿ ಯಬ್ಬೇ ತಾನಿಶ್ ಚಾನಲ್ ಚೇಂಜ್ ಮಂತುಂಡ ಟಿ ವಿ ಉಂದಾಪುಂಡು ಸೊ ಅಂಚಾದ ಹೇ ದಾದೆ ಗೊತ್ತುನೆ ಆ್ಯಕ್ಚುಲಿ ಒಂದು ರೂಮ್ ಶೋಕೊಂಡು ಬೊಕ್ಕ ಮುಲ್ತ ಸ್ಟಾಫ್ನಕುಲ್ ಪೂರ ಎಡ್ಡೆ ಪಾತೇರಿಯರು ಎಡ್ಡೆ ಫ್ರೆಂಡ್ಲಿ ಉಲ್ಲೇರು ಅಕುಲ್ ಕೂರ್ಗುದಕುಲೆ ಬಟ್ ಆಂಡಲ ಅಕಲಿಗೆ ತುಳುಲ ಗೊತ್ತುಂಡು ಎನಿವೀಸ್ ಎಂಕುಲ್ ದಾಲ ದೂರದ ಕುಲತ್ತುಮು ಲೇಕಲ್ನ ಬರಿಟೆ ಉಲ್ಲತ್ತೆ ಸೊ ಅಂಚ ಅಕಲಿಗೆ ತುಳುಲ ಬರ್ಪುಂಡು ವೇಟ್ ಫ್ರಂಟ್ ಕ್ಯಾಮರಾ ಪಾಡು ಹಾಂ ದಾದೆ ಗೊತ್ತುಂಡೆ ಮುಲ್ಪದ ರೂಮ್ ಮಸ್ತ್ ವೆಲ್ ಮೇಂಟೈನ್ಡ್ ಆದುಂಡು ಟಾಯ್ಲೆಟ್ ನಿಕಲೆಗ್ ತುಚ್ಪಾಯೆ ಬಾತ್ರೂಮ್ ತುಚ್ಪಾಯೆ ಇಟ್ ಇಸ್ ವೆರಿ ಕ್ಲೀನ್ ಬೊಕ್ಕ ಮುಲ್ತ ವೇಟ್ ಬಾಬ್ಬಾ ಮುಲ್ತ ಸ್ಟಾಫ್ನ ಕುಲ್ಲುಲ್ಲೇರತ್ತೆ ಇತ್ತೆ ಗೊತ್ತು ಅಲ್ಪದ ರೂಮ್ ಪೂರ ಏರುಲ್ಲೇರು ಏರು ಇಜ್ಜೇರಂದು ಗೊತ್ತು ಜೆಂಕ್ ಬಟ್ ಎಡ್ಡೆ ರೆಸ್ಪಾನ್ಸ್ ಮನ್ಪೇರು ಎಡ್ಡೆ ಪಾತೇರ್ ಪಾವೇರು ಬೊಕ್ಕ ನಮ್ಮಡ ಕೇನ್ವೇರು ಟಿ ವಿ ಬರೋಂದು ಇಜ್ಜಿ ಪನ್ನಾಗ ಆಕುಲೆ ಗಡಿ ಗಡಿ ಬತ್ತು ತೂದು ಟಿ ವಿ ಪೂರ ಕರೆಕ್ಟ್ ಮಂತದ್ದು ಸರಿ ಮಂತದ್ದು ಪೂರ ಪೋಯೇರು ಎಡ್ಡೆ ಒಲ್ಲೇರು ಎಡ್ಡೆ ಪಾತೇರ್ವೇರು ಸೊತ್ತೆ ಬುರ್ಜಿ ಬೈದು ಬುರ್ಜಿ ತಿನ್ನೋರೆ ಉಂಟು ಅಡಿಗೆದಾಯಿ ನಾ ಪಂಡೇರು ಪಾಪ ಅಡಿಗೆದಾಯಿಗೆ ಇತ್ತೆ ಪಂಡ ಆಯ್ ಮಂತ್ ಪಾಡ್ನಾಗ ನಾನು ಒಂಜಿ 2 ಗಂಟೆ ಆಪುಡು ನಿಕಲಿಗೆ 8 ಗಂಟೆಗೆ ಫುಡ್ ಬೋರ್ಡು ಪಂಡೇರು 9:30 ವೇಟ್ ಬಾಬಾ 9:30 ಅಂಡಲ್ಲ ಓಕೆ ಪಂಡ ಅಂಚಾದು ಐಕಾರ್ ಪಂಡೇರು 9:30 ಪಂಡ ಆಯ್ ಕನ್ನಡಗ 11 ಆವು ಒಂದು ಪಂಡೇರು ಸೊ ಅಂಚ ಪಂಡ ಅಂಚಾಂಡ ಇರು 7:30 ಮಲ್ಲೆ ಆಯ್ ಕನ್ನಡಗ 9:30 ಆಪುಂಡು ಪಂಡೆ ಎಡ್ಡೆ ಒಲ್ಲೇರು ಜನಕ್ಕುಲು ಸೊ ಎಂಕುಲು ಅಡೆ ಪೋಯ ಅತ್ತೆ ಅವು ಫಾರೆಸ್ಟ್ ಫ್ಲವರ್ ಅತ್ತ ಬಲೆ ಎಂಕುಲು ಪೋಯ್ನಿ ಹಾಂ ಬೊಕ್ಕ ಕಾಲ್ ಮಂತೇರು ಏತೋ ಒಂಚೂರು ದೂರ ಬತ್ತಿ ಬೊಕ್ಕ ಬಟ್ ದಾದೆ ಗೊತ್ತುಂಡೆ ಬೋಡಾಂಡ ಬಲೆ ಈಜಿನ ನೋ ಪ್ರಾಬ್ಲಮ್ ಅಂಚ ಇತ್ತೇರು ಸೊ ಅಂಚ ಎಂಕುಲು ಬೊರ್ಚಿ ಪಂಡದೆ ಎಡೆಗೆ ಬತ್ತ ಹಸ್ಬೆಂಡಿನ ಪಾತೇರ್ ಪಾಕ ವ್ಲಾಗ್ ಸ್ಟಾರ್ಟ್ ಮನ್ಪಾಕ ಐ ಟ್ರೈ What is this I found there in the car? ಐ ಡೋಂಟ್ ನೋ ವಾಟ್ ಇಸ್ ದಿಸ್ It is it is not there.